ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 15/2/24. ಬುಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕುಲೆ ಬಾಬಾ ಮುಳ್ಳುನು ಪೂವಾದು ಮಲ್ಪೆರ ಬೈದೇರು. ಬಾಬನ ಪ್ರೀತಿ ಮುಳ್ಳುದೊಟ್ಟಿಗೆಲ ಉಂಡು ಬೊಕ್ಕ ಪೂತೊಟ್ಟಿಗೆಲ ಉಂಡು. ಮುಳ್ಳುನೆ ಪೂವಾದು ಮಲ್ಪುನ ಪರಿಶ್ರಮ ಮಲ್ಪೆರು. ಪ್ರಶ್ನೆ: ವಾ ಜೋಕ್ಲೆಡ ಜ್ಞಾನದ ಧಾರಣೆ ಆಪುಂಡು? ಅಕಲ್ನ ಚಿಹ್ನೆನು ತೆರಿಪಲೆ. ಉತ್ತರ: ಜ್ಞಾನದ ಧಾರಣೆ ಆಪುನಕುಲು ಚಮತ್ಕಾರ ಮಲ್ತು ತೋಜಿಪವೆರು. ತಮ್ಮ ಬೊಕ್ಕ ಬೇತೆಕಲ್ನ ಕಲ್ಯಾಣ ಮಲ್ಪುನ ವಿನಃ ಒಪ್ಪೆರೆ ಸಾಧ್ಯ ಇಜ್ಜಿ. ಬಾಣ ನಾಟುಂಡು ಪಂಡ ನಷ್ಟ ಮೋಹಿಯಾದ್ ಆತ್ಮಿಕ ಸೇವೆಡ್ ಸುರು ಮಲ್ಪುವೆರು. ಅಕಲ್ನ ಸ್ಥಿತಿ ಏಕರಸ ಅಚಲ ಅಡೋಲ ಆದುಪ್ಪುಂಡು. ಏಪಲ ತಿಳುವಳಿಕೆ ಹೀನವಾಯಿನ ಕಾರ್ಯನು ಮಲ್ಪುಜೆರು. ಏರೆಗ್ಲ ದುಃಖ ಕೊರ್ಪುಜೆರು. ಅವಗುಣ ರೂಪಿ ಮುಳ್ಳುನು ದೆತ್ತೊಂದು ಪೋಪೆರು. ಓಂ ಶಾಂತಿ. ಇಂದು ಅಂತೂ ಜೋಕುಲೆಗ್ ತೆರಿದುಂಡು ಬಾಬಾ ಮಲ್ಲ ಗಡಿಯಾಯಿನ ಗಡಿಯಾರಾದುಲ್ಲೆರು. ಸಂಪೂರ್ಣ ನಿಶ್ಚಿತ ಸಮಯಡ್ ಮುಳ್ಳುನು ಪೂವಾದು ಮಲ್ಪೆರೆ ಬರ್ಪೆರು. ಒಂಜಿ ಕ್ಷಣಲ ಹೆಚ್ಚು ಕಡಿಮೆ ಆಪುಜಿ. ಒಂತೆಲ ವ್ಯತ್ಯಾಸ ಆದುಪ್ಪುಜಿ. ಇಂದು ಸಹ ಮಧುರಾತಿ ಮಧುರ ಜೋಕುಲು ತೆರಿಯೊಂದೆರು. ಈ ಸಮಯ ಕಲಿಯುಗಿ ಮುಳ್ಳುದ ಕಾಡಾದುಂಡು. ಐನೆರ್ದವರ ಎಂಕುಲು ಪೂವಾಪುನಂಚಿನಕಲೆಗ್ ಎಂಕುಲು ಪೂವಾದುಲ್ಲ ಪನ್ಪುನ ಭಾಸನೆ ಆವೊಡು. ಸುರುಕು ಎಂಕುಲು ಮಾತ ಮುಳ್ಳಾದಿತ್ತ. ಕೆಲವೆರ್ ಎಲ್ಯ ಮುಳ್ಳುಲು, ಕೆಲವೆರ್ ಮಲ್ಲ ಮುಳ್ಳುಲಾದಿತ್ತೆರ್. ಕೆಲವೆರ್ ಮಸ್ತ್ ದುಃಖನು ಕೊರ್ಪೆರ್, ಕೆಲವೆರ್ ಕಡಿಮೆ. ಇತ್ತೆ ಬಾಬನ ಪ್ರೀತಿಯಂತೂ ಮಾತೆರ್ನೊಟ್ಟಿಗೆಲ ಉಂಡು. ಮುಳ್ಳುದೊಟ್ಟಿಗೆಲ ಪ್ರೀತಿ, ಪೂತೊಟ್ಟಿಗೆಲ ಪ್ರೀತಿ ಪಂದ್ ಗಾಯನ ಉಂಡು. ಸುರುಕು ಏರ್ನೊಟ್ಟಿಗೆ ಪ್ರೀತಿ ಇತ್ತುಂಡು? ಅವಶ್ಯವಾದ ಮುಳ್ಳುದೊಟ್ಟಿಗೆ ಪ್ರೀತಿ. ಈತ್ ಪ್ರೀತಿ ಉಂಡು. ಐನೆರ್ದವರೆನ್ನೆ ಶ್ರಮ ಮಲ್ತುದು ಅಕ್ಲೆನ ಮುಳ್ಳುಡ್ದು ಪೂವಾದು ಮಲ್ಪೆರು. ಐನೆರ್ದವರ ಅಕುಲು ಬರ್ಪುನನೆ ಆರ್ ಬರ್ಪುನನೆ ಮುಳ್ಳುದ ಪ್ರಪಂಚಡು. ಇಂದೆಟ್ ಸರ್ವವ್ಯಾಪಿದ ಪಾತೆರ ಬರ್ರೆ ಸಾಧ್ಯ ಇಜ್ಜಿ. ಒರಿಯನನೆ ಮಹಿಮೆ ಆಪುಂಡು. ಆತ್ಮದ ಮಹಿಮೆ ಆಪುಂಡು. ಆತ್ಮ ಶರೀರನು ಧಾರಣೆ ಮಲ್ತುದು ಪಾತ್ರನ ಅಭಿನಯ ಮಲ್ಪುಂಡು. ಅಪಗ ಐಕ್ ಮಹಿಮೆ ಆಪುಂಡು. ಆತ್ಮನೇ ಶ್ರೇಷ್ಠಾಚಾರಿ ಆಪುಂಡು. ಭ್ರಷ್ಟಾಚಾರಲ ಆತ್ಮನೇ ಆಪುಂಡು. ಆತ್ಮ ಶರೀರ ಧಾರಣೆ ಮಲ್ತುದು ಎಂಚೆಂಚಿನ ಕರ್ಮನು ಮಲ್ಪುಂಡು. ಐತ ಅನುಸಾರವಾದ ಮೊಕುಲು ಕುಕರ್ಮಿ ಮೊಕುಲು ಸುಕರ್ಮಿ ಆದುಲ್ಲೆರು ಪಂದ್ ಪನೊಡಾಪುಂಡು. ಆತ್ಮನೇ ಎಡ್ಡೆ ಅತ್ತಂಡ ಹಾಳು ಕರ್ಮನು ಮಲ್ಪುಂಡು. ಸತ್ಯಯುಗಿ ದೈವಿ ಪೂವಾದುಲ್ಲರ ಅತ್ತು ಕಲಿಯುಗಿ ಅಸುರಿ ಪೂವಾದುಲ್ಲರ ಪಂದ್ ಇತ್ತೆ ನಿಕುಲ್ನೊಟ್ಟಿಗೆ ಕೇನೊನ್ಲೆ. ಸತ್ಯಯುಗ ಒಲ್ಪ ಕಲಿಯುಗ ಒಲ್ಪ, ದೇವತೆಲು ಒಲ್ಪ ಅಸುರೆರ್ ಒಲ್ಪ? ಮಸ್ತ್ ಅಂತರ ಉಂಡು. ಏರ್ ಮುಲ್ಲಾದುಪ್ಪೆರೋ ಅಕುಲು ಅಕ್ಲೆನ್ ಪೂಕುಲು ಪಂದ್ ಪನೊನ್ರೆ ಸಾಧ್ಯ ಇಜ್ಜಿ. ಪೂಕುಲು ಸತ್ಯಯುಗಟ್ ಉಪ್ಪುವೆರ್, ಕಲಿಯುಗಟ್ ಉಪ್ಪುಜೆರ್. ಇಂದು ಸಂಗಮಯುಗವಾದುಂಡು. ಇತ್ತೆನೆ ನಿಕುಲು ಮುಲ್ಲುರ್ದು ಪೂವಾದುಲ್ಲರ್. ಪಾಠೊನು ಶಿಕ್ಷಕೆರ್ ಓದವೆರ್. ಐನ್ ರಿವೈಸ್ ಮಲ್ತುದು ತೆರಿಪಾವುನವು ಜೋಕುಲ್ನ ಕರ್ತವ್ಯವಾದುಂಡು. ಐಟ್ ಇಂದೆನ್ಲ ಸಹ ಬರೆಲೆ. ಒಂಜಿ ವೇಳೆ ಪೂವಾಯೆರೆ ಇಷ್ಟ ಮಲ್ಪುವರ್ ಪಂದಿತ್ತುಂಡ ನಿಕ್ಲೆನ್ ಆತ್ಮ ಪಂದ್ ತೆರಿಲೆ. ಬೊಕ್ಕ ಪೂಕುಲಾದ್ ಮಲ್ಪುನ ಪರಂಪಿತ ಪರಮಾತ್ಮನ ನಿಕುಲು ನೆನಪು ಮಲ್ಪುಲೆ. ಅಪಗ ನಿಕ್ಲೆಡ ಇಪ್ಪುನ ಅವಗುಣಕುಲು ಪಿದರ್ದು ಪೋಪುಂಡು. ಬೊಕ್ಕ ಸತೋ ಪ್ರಧಾನ ಆದ್ ಬುಡ್ಪರ್. ಬಾಬಾ ಪ್ರಬಂಧನು ಕೊರ್ಪೆರ್. ಐನ್ ಸರಿ ಮಲ್ತುದು ಮುದ್ರಣ ಮಲ್ಪುನವು ಜೋಕುಲ್ನ ಕರ್ತವ್ಯವಾದುಂಡು. ಮಾತ ಮನುಷ್ಯರು ವಿಚಾರಡು ಮಲ್ತೊಂದುಪ್ಪೆರು. ಇಂದು ವಿದ್ಯೆಯಾದುಂಡು. ಬಾಬಾ ನಿಕಲೆಗ್ ಬೇಹದ್ದಿದ ಇತಿಹಾಸ ಭೂಗೋಳನು ತೆರಿಪವೆರು. ಆ ಶಾಲೆಡ್ ಅಂತೂ ಪರತ್ ಪ್ರಪಂಚದ ಇತಿಹಾಸ ಭೂಗೋಳನು ಓದವಡಾಪುಂಡು. ಪೊಸ ಪ್ರಪಂಚದ ಇತಿಹಾಸ ಭೂಗೋಳ ಅಂತೂ ಏರೆಗ್ಲ ಗೊತ್ತೇ ಇಜ್ಜಿ. ಐನೆರ್ದವರ ಇಂದು ವಿದ್ಯೆ ಆದುಂಡು, ತಿಳುವಳಿಕೆಲಾದುಂಡು. ಒವ್ವೆ ಚೀಚಿ ಕೆಲಸ ಮಲ್ಪುನವು ಬುದ್ಧಿಹೀನತೆಯಾದುಂಡು. ದುಃಖನು ಕೊರ್ಪುನ ಈ ವಿಕಾರಿ ಕೆಲಸನು ಮಲ್ಪೊಡ್ಚಿ ಪಂದ್ ಅಕ್ಲೆಗ್ ಪನೊಡಾಪುಂಡು. ದುಃಖಹರ್ತ ಸುಖಕರ್ತ ಬಾಬನ ಮಹಿಮೆ ಆದುಂಡತ್ತೆ. ಮುಲ್ಪ ನಿಕುಲ ಸಹ ಏರೆಗ್ಲ ದುಃಖನು ಕೊರ್ರೆ ಬಲ್ಲಿ ಪನ್ಪುನವು ಕಲ್ತೊಂದುಲ್ಲರ್. ಸದಾ ಸುಖನೆ ಕೊರ್ಪರ್ ಪಂದ್ ಬಾಬಾ ಶಿಕ್ಷಣನು ಕೊರ್ಪೆರು. ಆಂಡ ಆ ಸ್ಥಿತಿ ಬೇಗನೆ ಬರ್ಪುಜಿ. ಸೆಕೆಂಡ್ ಬಾಬನ ಆಸ್ತಿನ ಪಡೆಯೊಲಿ. ಆಂಡ ಯೋಗ್ಯ ಆಪುನೆಟ್ ಸಮಯ ಪತ್ತುಂಡು. ಬೇಹದ್ದುದ ಬಾಬನ ಆಸ್ತಿ ಸ್ವರ್ಗದ ರಾಜ್ಯ ಭಾಗ್ಯವಾದುಂಡು ಪಂದ್ ತೆರಿವೆರು. ನಿಕುಲ ಸಹ ತೆರಿಪಾವೊಲಿ. ಪಾರಲೌಕಿಕ ಬಾಬಾರ್ದು ಭಾರತಗು ವಿಶ್ವದ ರಾಜ್ಯ ಭಾಗ್ಯ ತಿಕ್ಕುಂಡು. ನಿಕುಲು ಮಾತೆರ್ಲ ವಿಶ್ವದ ಮಾಲೀಕಾದುಲ್ಲರ್. ಇಂದು ಅಂತೂ ನಿಕುಲು ಜೋಕುಲೆಗ್ ಉಲೈಡ್ ಖುಷಿ ಇಪ್ಪೊಡು. ಇಂದು ಕೋಡೆದ ಪಾತೆರ ಆದುಂಡು. ಕೋಡೆ ನಿಕುಲು ಸ್ವರ್ಗದ ಮಾಲೀಕಾದಿತ್ತರು. ಮನುಷ್ಯರು ಇಂದೆನ್ ಲಕ್ಷಾಂತರ ವರ್ಷಲು ಪಂದ್ ಪಂಡುದು ಬಿಡ್ಪೆರು. ಒಲ್ಪ ಇಡೀ ಕಲ್ಪದ ಆಯಸ್ಸು 5000 ವರ್ಷಲು ಆದುಂಡು. ಆಂಡ ಅಕುಲು ಒಂಜೊಂಜಿ ಯುಗತ್ತ ಆಯಸ್ಸುನು ಲಕ್ಷಾಂತರ ವರ್ಷಲು ಪಂದ್ ಪಂಡುದು ಬಿಡ್ಪೆರು. ಐನೆರ್ದವರ ಮಸ್ತ್ ಅಂತರ ಉಂಡು. ಜ್ಞಾನಸಾಗರ ಒರಿಯೇ ಬೇಹದ್ದುದ ಬಾಬಾದುಲ್ಲೆರು. ಅರೆರ್ದು ದೈವಿ ಗುಣಕುಲೆನ್ ಧಾರಣೆ ಮಲ್ಪೊಡು. ಈ ಪ್ರಪಂಚದ ಮನುಷ್ಯರು ದಿನ ಪ್ರತಿದಿನ ತಮೋ ಪ್ರಧಾನ ಒಂದು ಪೋಪೆರು. ಹೆಚ್ಚಿನ ಅವಗುಣಕುಲೆನ್ ದೆತ್ತೊಂದು ಪೋಪೆರು. ಸುರುಕು ಈ ತೊಂಜಿ ಲಂಚ, ಕಲಬೆರಕೆ, ಭ್ರಷ್ಟಾಚಾರ ಇಜ್ಜಾಂಡ್. ಇತ್ತೆ ಜಾಸ್ತಿ ಆವೊಂದು ಪೋವೊಂದುಂಡು. ನಿಕುಲು ಬಾಬನ ನೆನಪುದ ಬಲೊರ್ದು ಸತೋಪ್ರಧಾನ ಆವೊಂದು ಪೋಪರ್. ಎಂಚ ಜತ್ತೊಂದು ಪೊರೋ ಅಂಚೆನೆ ಪೋಡಾಪುಂಡು. ಸುರುಕಂತು ಬಾಬಾ ತಿಕ್ಕಿನೆರ್ದಾವರ ಖುಷಿ ಇಪ್ಪುಂಡು. ಸಂಬಂಧ ಜೋಡಣೆ ಆಯಿ ಬೊಕ್ಕ ನೆನಪುದ ಯಾತ್ರೆ ಆಪುಂಡು. ಏರ್ ಹೆಚ್ಚಿನ ಭಕ್ತಿ ಮಲ್ಪೆರೋ ಅಕಲ್ನವು ಆತ್ ಹೆಚ್ಚಿನ ನೆನಪುದ ಯಾತ್ರೆ ಆಪುಂಡು. ಬಾಬಾ ನೆನಪೆ ಉಂತುಜಿ ಪಂದ್ ಮಸ್ತ್ ಜೋಕುಲು ಪನೊಂದುಪ್ಪೆರ್. ಭಕ್ತಿಡ್ಲಾ ಸಹ ಈ ರೀತಿ ಆಪುಂಡು. ಕತೆನ್ ಕೇನೆರೆ ಕುಲ್ಲಿಯೆರ್ಡ ಬುದ್ಧಿ ಆ ಕಡೆ ಈ ಕಡೆ ಬಲ್ತೊಂದುಪ್ಪುಂಡು. ಕತೆನ್ ಪನ್ಪುನಕುಲು ತೂವೊಂದುಪ್ಪೆರ್. ಕುಡ ಆಕಸ್ಮಿಕವಾದ್ ಎಂಕುಲು ಎಂಚಿನ ತೆರಿಪಾಯ ಪಂದ್ ಕೇಂಡೆರ್ಡ ತಬ್ಬಿಬ್ಬಾದ್ ಬುಡ್ಪೆರ್. ಕೆಲವೆರ್ ತಕ್ಷಣ ತೆರಿಪಾಯೆರ್ ಮಾತೆರ್ಲಾ ಒಂಜೇ ರೀತಿ ಇಪ್ಪುಜೆರ್. ಭಲೆ ಮುಲ್ಪನೆ ಕುಲ್ದುಲ್ಲೆರ್ ಆಂಡ ಧಾರಣೆ ಎಂಚಿನಲ ಇಜ್ಜಿ. ಒಂಜಿ ವೇಳೆ ಧಾರಣೆ ಆವಂದೆ ಇತ್ತ್ಂಡ ಚಮತ್ಕಾರ ಮಲ್ತ್ ತೋಜಿಪಾವೆರ್. ಅಂಚಿನಕುಲು ತಮ್ಮ ಬೊಕ್ಕ ಬೇತೆಕಲ್ನ ಕಲ್ಯಾಣ ಮಲ್ಪಂದೆ ಉಪ್ಪೆರೆ ಸಾಧ್ಯ ಇಜ್ಜಿ. ಭಲೆ ಏರೆಗಾಂಡಲ ಇಲ್ಲಲ್ ಮಸ್ತ್ ಸುಖ ಉಂಡು, ಮಹಲ್ಲು ಉಂಡು, ವಾಹನ ಇಂಚಿನವು ಉಪ್ಪುಂಡು ಆಂಡ ಒಂಜಿ ಸರ್ಲ ಬಾನ ನಾಟ್ಂದ್ ಪಂಡೆರ್ಡ ಯಾವು. ಎಂಕುಲು ಈ ಆತ್ಮಿಕ ಸೇವೆ ಮಲ್ಪೆರೆ ಇಚ್ಛೆ ಮಲ್ಪುವ ಪಂದ್ ಪತಿಗ್ಲಾ ಸಹ ಪಂಡ್ದ್ ಬುಡ್ಪೆರ್. ಆಂಡ ಮಾಯೆ ಮಸ್ತ್ ಶಕ್ತಿಶಾಲಿ ಆದುಂಡು ಸುರುಕು ಬುಡ್ಪುಜಿ. ಮೋಹ ಉಪ್ಪುಂಡತ್ತೆ. ಈ ತೊಂಜಿ ಮಹಲು ಸುಖೊನು ಎಂಚ ಬುಡ್ಪುನಿ. ಅರೇ! ಸುರುಕು ಏರ್ ಮಾತ ಬಲ್ತ್ ಬಲ್ತ್ ಬತ್ತೆರ್ಡಲ ಅಕುಲು ಮಲ್ಲ ಮಲ್ಲ ಲಕ್ಷಾಧಿಪತಿ ಕೋಟ್ಯಾಧಿಪತಿನ ಇಲ್ಲದಕುಲಾದಿತ್ತೆರ್. ಮಾತೆಲ್ನ ಬುಡ್ದು ಪಿದಡ್ದ್ ಬತ್ತೆರ್. ಉಂದು ಮಾತೆಲ್ನ ಬುಡ್ರೆ ಆತ್ ಶಕ್ತಿ ಇಜ್ಜಿ ಪನ್ಪುನವು ಅದೃಷ್ಟನೇ ತೋಜಿಪಾವುಂಡು. ರಾವಣನ ಸಂಕೋಲೆಡ್ ತಿಕ್ಕ್ದ್ ಬೂರ್ದೆರ್. ಉಂದು ಬುದ್ಧಿದ ಸಂಕೋಲೆಯಾದುಂಡು. ಬಾಬಾ ತೆರಿಪಾವೆರ್ ಅರೇ! ನಿಕುಲು ಸ್ವರ್ಗದ ಮಾಲೀಕರು, ಪೂಜ್ಯ ಆದುಲ್ಲರ್. ಇರುವತ್ತೊಂಜಿ ಜನ್ಮೊಲು ನಿಕುಲು ಏಪಲ ರೋಗಿ ಆಪುಜರ್ ಪಂದ್ ಬಾಬಾ ಗ್ಯಾರಂಟಿ ಕೊರ್ಪೆರ್. ಇರುವತ್ತೊಂಜಿ ಜನ್ಮ ಮುಟ್ಟಗಲಾ ಸದಾ ಆರೋಗ್ಯವಂತರಾದುಲ್ಲರ್. ನಿಕುಲು ಭಲೆ ಪತಿಯೆರ್ನ ಕೈತಲೇ ಉಪ್ಪುಲೆ. ಕೇವಲ ಪವಿತ್ರ ಆದ್ ಉಪ್ಪುವೆ ಬೇತೆ ಮಲ್ಪುವೆ ಪಂದ್ ಅಕ್ಲೆರ್ದ್ ಅನುಮತಿನ್ ಪಡೆಲೆ. ಬಾಬಾನ ನೆನಪು ಮಲ್ಪುನವು ನಿಕಲ್ನ ಕರ್ತವ್ಯವಾದುಂಡು. ಆಯಿನೆಡ್ದಾವರ ಅಪಾರವಾಯಿನ ಸುಖ ತಿಕ್ಕುಂಡು. ನೆನಪು ಮಲ್ತೊಂದು ಮಲ್ತೊಂದು ತಮೋ ಪ್ರಧಾನರ್ದ್ ಸತೋ ಪ್ರಧಾನ ಆಪರ್. ಇಂದು ಏತ್ ತಿಳುವಳಿಕೆದ ಪಾತೆರ ಆದುಂಡು. ಶರೀರದ ಮಿತ್ತ್ ಒವ್ವೇ ಭರವಸೆ ಇಜ್ಜಿ. ಆಯಿನೆಡ್ದಾವರ ಬಾಬಾನ ಜೋಕುಲಾದ್ ಬುಡೆ ಬುಡ್ಲೆ. ಆರ್ನಂಚಿನ ಪ್ರೀತಿದ ವಸ್ತು ಬೇತೆರ್ಲಾ ಇಜ್ಜಿ. ಬಾಬಾ ವಿಶ್ವದ ಮಾಲೀಕ ಆದ್ ಮಲ್ಪೆರ್. ಏತ್ ಬೋಡೋ ಆತ್ ಸತೋ ಪ್ರಧಾನ ಆಲೆ ಪಂದ್ ಪನ್ಪೆರ್. ನಿಕುಲು ಅಪಾರ ಸುಖೊನು ತೂತರ್. ಬಾಬಾ ಸ್ವರ್ಗದ ದ್ವಾರೊನು ಈ ನಾರಿರ್ದ್ ದೆಪ್ಪುವೆರ್ ಪಂಡ ಓಪನ್ ಮಲ್ಪುವೆರ್. ಮಾತೆಯರ್ನ ಮಿತ್ತ್ ಜ್ಞಾನದ ಕಲಶನ್ ದೀವೊಡಾಪುಂಡು. ಮಾತೆಲ್ನ ನಿಕುಲು ಮಾತೆಯರೇ ಸಂಭಾಲನೆ ಮಲ್ಪುಲೆ ಪಂದ್ ಬಾಬಾ ಮಾತೆಯರನ್ನು ನಿಮಿತ್ತ ಆದ್ ಮಲ್ತ್ದೆರ್. ಮೊಕಲ್ನ ಮೂಲಕ ಕಲಶನ್ ದೀತೆರತ್ತೆ. ಇಂದೆನ್ ಆರ್ ಸಾಗರದ ಮಂಥನ ಮಲ್ಪುವೆರ್. ಅಮೃತದ ಕಲಶನ್ ಲಕ್ಷ್ಮಿಗ್ ಕೊರಿಯೆರ್ ಪಂದ್ ಬರೆತೆರ್. ಇತ್ತೆ ನಿಕಲೆಗ್ ತೆರಿದ್ಂಡ್ ಬಾಬಾ ಸ್ವರ್ಗದ ದ್ವಾರೊನು ದೆತ್ತೊಂದುಲ್ಲೆರ್. ಆಯಿರ್ದಾವರ ಎಂಕುಲು ಬಾಬಾರ್ದ ಆಸ್ತಿನ್ ದಾಯೆಗ್ ಪಡೆಯ ಬಲ್ಲಿ. ವಿಜಯ ಮಾಲೆಡ್ ದಾಯೆಗ್ ನೇಯ್ಗೆ ಬಲ್ಲಿ. ದಾಯೆಗ್ ಮಹಾವೀರರಾಯೆರೆ ಬಲ್ಲಿ. ಬೇಹದ್ದ ಬಾಬಾ ಜೋಕ್ಲೆನ್ ಜಕ್ಕೆಲ್ಗ್ ದೆತೊನುವೆರ್. ದಾಯೆಗಾದ್ ಸ್ವರ್ಗದ ಮಾಲೀಕ ಆದ್ ಮಲ್ಪೆರೆಗೋಸ್ಕರ ಸಂಪೂರ್ಣ ಮುಲ್ಲುಗು ಶಿಕ್ಷಣನ್ ಕೊರ್ಪೆರ್. ಆಯಿನೆಡ್ದಾವರ ಮುಲ್ಲುದ ಮಿತ್ತಲ ಪ್ರೀತಿ ಉಂಡತ್ತೆ. ಆಯಿನೆಡ್ದಾವರ ಅಕ್ಲೆನ್ ಪೂವಾದ್ ಮಲ್ಪುವೆರ್. ನಿರ್ವಾಣ ಧಾಮಡ್ ಬುಡ್ದು ಮುಲ್ಪ ಪತಿತ ಪ್ರಪಂಚ ಬೊಕ್ಕ ಪತಿತ ಶರೀರೊಡು ಬಲ್ಲೆ ಪಂದ್ ಬಾಬಾನ್ ಲೆತ್ತೆರ್. ನಾಟಕದ ಅನುಸಾರ ಯಾನ್ ಮುಳ್ಳುದ ಪ್ರಪಂಚಡೆ ಬರೊಡಾಪುಂಡು ಪಂದ್ ಬಾಬಾ ಪನ್ಪೆರ್. ಆಯಿನೆಡ್ದಾವರ ಅವಶ್ಯವಾದ ಪ್ರೀತಿ ಉಂಡತ್ತೆ. ಪ್ರೀತಿ ಇಜ್ಜಂದೆ ಎಂಚ ಪೂವಾದ್ ಮಲ್ಪುವೆರ್. ಇತ್ತೆ ನಿಕುಲು ಕಲಿಯುಗಿ ಮುಲ್ಲುರ್ದು ಸತ್ಯಯುಗಿ ದೇವತಾ ಸತೋ ಪ್ರಧಾನ ವಿಶ್ವದ ಮಾಲೀಕ ಆದ್ಲೆ ಪಂದ್ ಏತ್ ಪ್ರೀತಿರ್ದ್ ತೆರಿಪಾದ್ ಕೊರ್ಪೆರ್. ಕುಮಾರಿಯೆರ್ ಪೂತ ಸಮಾನ ಆದುಲ್ಲೆರ್. ಆಯಿನೆಡ್ದಾವರನೆ ಆರ್ ಅಕಲ್ನ ಚರಣಲೆಗ್ ನಮನ ಮಲ್ಪುವೆರ್. ಅಕುಲು ಏಪ ಮುಲ್ಲಾದುಪ್ಪೆರೋ ಪತಿತಾದುಪ್ಪೆರೋ ಅಪಗ ಮಾತೆರೆಗ್ಲ ತರೆ ಬಗ್ಗವೊಡಾಪುಂಡು. ಐಡ್ದಾವರ ಎಂಚಿನ ಮಲ್ಪೊಡು ಪೂವಾದಿತ್ತಿನಕುಲು ಪೂಕುಲು ಅದೇ ಉಪ್ಪೊಡು. ಅಪಗ ಸದಾ ಪೂವಾದ್ ಬುಡ್ಪೆರ್. ಕುಮಾರಿಯೆರ್ ಅಂತೂ ನಿರ್ವಿಕಾರಿ ಆದುಪ್ಪೆರತ್ತೆ. ಭಲೆ ಜನ್ಮೊಡು ವಿಕಾರೊರ್ದು ದೆತೊಂದುಪ್ಪೆರ್. ಎಂಚ ಸನ್ಯಾಸಿಲು ವಿಕಾರೊರ್ದು ಜನ್ಮ ಪಡೆಪೆರತ್ತೆ. ವಿವಾಹ ಆಯಿ ಬೊಕ್ಕ ಪಂಡ ಮದುಮೆ ಆಯಿ ಬೊಕ್ಕ ಇಲ್ಲ್ ಮಠ ವಿದಾಯಿ ಕೊರ್ಪೆರ್. ಕುಡ ಅಕ್ಲೆನ್ ಮಹಾತ್ಮೆರ್ ಪಂದ್ ಪನ್ಪೆರ್. ಆ ಸತ್ಯಯುಗದ ಮಹಾನ್ ಆತ್ಮ ವಿಶ್ವದ ಮಾಲೀಕರು ಒಲ್ಪ ಈ ಕಲಿಯುಗದಕುಲು ಒಲ್ಪ. ಆಯಿನೆಡ್ದಾವರ ಬಾಬಾ ಪನ್ಪೆರ್ ಪ್ರಶ್ನೆನ್ ಬರೆಲೆ. ಕಲಿಯುಗಿ ಮುಲ್ಲಾದುಲ್ಲರ ಅತ್ತ್ ಸತ್ಯಯುಗಿ ಪೂವಾದುಲ್ಲರ. ಭ್ರಷ್ಟಾಚಾರಿ ಆದುಲ್ಲರ ಅತ್ತ್ ಶ್ರೇಷ್ಠಾಚಾರಿ ಆದುಲ್ಲರ. ಇಂದು ಭ್ರಷ್ಟಾಚಾರಿ ಪ್ರಪಂಚವಾದುಂಡು. ಇತ್ತೆ ರಾವಣ ರಾಜ್ಯ ಉಂಡು. ಇಂದೆಕ್ ಅಸುರಿ ರಾಜ್ಯ ರಾಕ್ಷಸ ರಾಜ್ಯ ಪಂದ್ ಪನ್ಪೆರ್. ಆಂಡ ನಿಕುಲೆನ್ ಅಂಚ ಏರ್ಲಾ ತೆರಿಯುಜೆರ್. ಇತ್ತೆ ನಿಕುಲು ಜೋಕುಲು ಯುಕ್ತಿರ್ದ್ ಪ್ರಶ್ನೆನ್ ಕೇನ್ನಗ ಅಕುಲು ತನ್ನಾತಿಗೆ ಅವಶ್ಯವಾದ್ ಎಂಕುಲು ಕಾಮಿ ಕ್ರೋಧಿ ಲೋಭಿಯಾದುಲ್ಲ ಪನ್ಪುನೆನ್ ತೆರಿಯುವೆರ್. ಪ್ರದರ್ಶನಡ್ಲಾ ಸಹ ಈ ರೀತಿ ಬರೆಲೆ. ಅಪಗ ಅಕ್ಲೆಗ್ ಎಂಕುಲಂತೂ ಕಲಿಯುಗಿ ಮುಲ್ಲಾದುಲ್ಲ ಪಂದ್ ಭಾಸ ಆಪುಂಡು. ಇತ್ತೆ ನಿಕುಲು ಪೂವಾದುಲ್ಲರ್. ಬಾಬಾ ಅಂತೂ ಸದಾ ಪೂವಾದುಲ್ಲೆರ್. ಆರ್ ಏಪೊಗುಲ ಮುಲ್ಲಾದುಪ್ಪುಜೆರ್. ಒರಿನಕುಲು ಮಾತೆರ್ಲಾ ಮುಲ್ಲಾದುಲ್ಲೆರ್. ಆ ಪೂ ಪನ್ಪು ಪನ್ಪೆರ್ ಪಂಡ ಬಾಬಾ ಪನ್ಪೆರ್ ನಿಕ್ಲೆನ್ಲ ಸಹ ಮುಲ್ಲುರ್ದು ಪೂವಾದ್ ಮಲ್ಪುವೆ. ನಿಕುಲು ಎನನ್ ನೆನಪು ಮಲ್ಪುಲೆ. ಮಾಯೆ ಏತೊಂಜಿ ಪ್ರಬಲವಾದುಂಡು. ಐಡ್ದಾವರ ನಿಕುಲು ಮಾಯೆದಕುಲಾದ್ ಉಪ್ಪೊಡುದಾನೆ ಪಂಡ ಮಾಯೆದಕುಲಾದ್ ಉಪ್ಪೊಡುದಾನೆ. ಬಾಬಾ ನಿಕ್ಲೆನ್ ತನ್ನ ಕಡೆ ಸೆಳೆಯೊಂದುಪ್ಪುವೆರ್. ಮಾಯೆಲ ತನ್ನ ಕಡೆ ಒಯ್ತೊಂದುಪ್ಪುಂಡು. ಇಂದು ಬಾಬನ ಪಾದರಕ್ಷೆಯಾದುಂಡು ಬ್ರಹ್ಮ ಬಾಬನ್ ಪನ್ಪೆರ್. ಆತ್ಮಗ್ ಸುರುಕು ಪೊಸ ಪಾದರಕ್ಷೆ ತಿಕ್ಕುಂಡು ಪಂಡ ಪೊಸತ್ ಶರೀರ ತಿಕ್ಕುಂಡು ಬೊಕ್ಕ ಪರತಾಪುಂಡು. ಈ ಸಮಯಡ್ ಮಾತ ಪಾದರಕ್ಷೆಲು ತಮೋ ಪ್ರಧಾನ ಆದುಂಡು. ಯಾನ್ ನಿಕ್ಲೆನ್ ರೇಸ್ಮೆದ ಸಮಾನ ಮಲ್ತ್ ಬುಡ್ಪೆ. ಸತ್ಯಯುಗೊಟು ಆತ್ಮ ಪವಿತ್ರ ಆಪುನ ಕಾರಣ ಶರೀರಲ ಸಹ ರೇಸ್ಮೆದ ಸಮಾನ ಆದುಪ್ಪುಂಡು. ಒವ್ವೇ ಲೋಪದೋಷಲು ಉಪ್ಪುಜಿ. ಆಂಡ ಮುಲ್ಪ ಅಂತೂ ಮಸ್ತ್ ಲೋಪ ದೋಷಲುಂಡು. ಅಲ್ಪದ ಮುಖ ಲಕ್ಷಣನ್ ತೂಲೆ. ಏತ್ ಪೊರ್ಲಾದುಂಡು. ಅಲ್ಪದ ಲಕ್ಷಣನ್ ಮುಲ್ಪ ಏರ್ಲ ಸಹ ಬರೆಯೆರೆ ಸಾಧ್ಯ ಇಜ್ಜಿ. ಇತ್ತೆ ಬಾಬಾಲ ಪನ್ಪೆರ್ ಯಾನ್ ಏತ್ ಶ್ರೇಷ್ಠ ಆದ್ ಮಲ್ಪುವೆ. ಗೃಹಸ್ಥಡು ಕಮಲದ ಸಮಾನ ಪವಿತ್ರ ಆದ್ ಪವಿತ್ರಾಲೆ. ಬೊಕ್ಕ ಜನ್ಮ ಜನ್ಮಾಂತರಡು ಏರ್ದಿನಂಚಿನ ಆ ಪಾಪೊನು ದೆಪ್ಪೊ ದೆಪ್ಪೆರೆಗಾದ್ ಯೋಗಾಗ್ನಿ ಉಂಡು. ಇಂದೆಟ್ ಮಾತ ಪಾಪಲ ಭಸ್ಮ ಆದ್ ಬುಡ್ಪುಂಡು. ನಿಕುಲು ಪಕ್ಕ ಚಿನ್ನ ಆದ್ ಬುಡ್ಪರ್. ಪಾಪೊನು ದೆಪ್ಪೆರೆ ಮಸ್ತ್ ಎಡ್ಡೆ ಯುಕ್ತಿನ್ ಅತ್ತ್ಂಡ ಬುದ್ಧಿವಂತಿಕೆನ್ ತೆರಿಪಾವೆರ್. ಎನನ್ ಒರಿಯೆನೆ ನೆನಪು ಮಲ್ಪುಲೆ ನಿಕಲ್ನ ಬುದ್ಧಿಡ್ ಈ ಜ್ಞಾನ ಉಂಡು. ಆತ್ಮ ಸೂಕ್ಷ್ಮವಾದುಂಡು. ಮಲ್ಲ ಗಾತ್ರೊಡು ಇತ್ತೆರ್ಡ ಇಂದೆಟ್ ಪ್ರವೇಶ ಮಲ್ಪೆರೆ ಸಾಧ್ಯ ಇಜ್ಜಿ. ಎಂಚ ಮಲ್ಪೊಡಾಪುಂಡು. ಆತ್ಮನ್ ತೂಯೆರೆ ವೈದ್ಯೆರ್ ಏತೊಂಜಿ ತರೆ ಹಾಳು ಮಲ್ತೊಂದುಲ್ಲೆರ್. ಆಂಡ ತೋಜುಜಿ. ಸಾಕ್ಷಾತ್ಕಾರ ಆಪುಂಡು. ಆಂಡ ಸಾಕ್ಷಾತ್ಕಾರದ ಒವ್ವೇ ಲಾಭ ಇಜ್ಜಿ ತೆರಿಲೆ. ನಿಕಲೆಗ್ ವೈಕುಂಠದ ಸಾಕ್ಷಾತ್ಕರಣೆ ಆಂಡ್. ಇಂದೆರ್ದ್ ಲಾಭ ದಾದ. ಏಪ ಪರತ್ ಪ್ರಪಂಚ ಸಮಾಪ್ತಿ ಆಪುಂಡು ಅಪಗ ವೈಕುಂಠವಾಸಿಯಾದ್ ಉಪ್ಪರ್. ಇಂದೆಕ್ಕಾದ್ ನಿಕುಲು ಯೋಗದ ಅಭ್ಯಾಸ ಮಲ್ಪುಲೆ. ಐರ್ದಾವರ ಬಾಬಾ ತೆರಿಪಾವೆರ್ ಜೋಕುಲೆ ಸುರುಕು ಮುಲ್ಲುದೊಟ್ಟಿಗೆ ಪ್ರೀತಿ ಉಪ್ಪುಂಡು. ಮಾತೆರೆರ್ದ್ಲ ಹೆಚ್ಚಿನ ಪ್ರೀತಿದ ಸಾಗರ ಬಾಬಾ ಆದುಲ್ಲೆರ್. ನಿಕುಲು ಜೋಕುಲ ಸಹ ಮಧುರ ಆವೊಂದು ಪೋಪರ್. ಬಾಬಾ ತೆರಿಪಾವೆರ್ ನಿಕ್ಲೆನ್ ಆತ್ಮ ಪಂದ್ ತೆರಿದ್ ಸಹೋದರ ಸಹೋದರಿನ್ ತೂಲೆ. ಅಪಗ ಹಾಳು ದೃಷ್ಟಿ ಪಿದಡ್ದ್ ಪೋಪುಂಡು. ಸಹೋದರ ಸಹೋದರಿ ಸಂಬಂಧೊಡ್ಲಾ ದೃಷ್ಟಿ ಚಂಚಲ ಆಪುಂಡು. ಆಯಿನೆರ್ದಾವರ ಸಹೋದರ ಸಹೋದರಿಯರಾಲೆ. ತೂಲೆ ಅಲ್ಪ ಅಂತೂ ಶರೀರದ ಪರಿವೆ ಉಪ್ಪೆರೆ ಅತ್ತ್ಂಡ ಮೋಹ ಉಂಟ ಮೋಹ ಉಪ್ಪೆರೆ ಶರೀರನೇ ಉಪ್ಪುಜಿ. ಬಾಬಾ ಆತ್ಮಲೆಗ್ ಓದವೆರ್. ಐರ್ದಾವರ ನಿಕುಲ ಸಹ ನಿಕ್ಲೆನ್ ಆತ್ಮ ಪಂದ್ ತೆರಿಲೆ. ಈ ಶರೀರಲ ವಿನಾಶ ಆದುಂಡು ಇಂದೆತೊಟ್ಟಿಗೆ ಮನಸ್ಸುನು ದಾದ ದೀಪರ್. ಸತ್ಯಯುಗೊಟು ಇಂದೆತೊಟ್ಟಿಗೆ ಪ್ರೀತಿ ಉಪ್ಪುಜಿ. ಮೋಹ ಜೀತ ರಾಜನ ಕತೆನ್ ಕೇಂದರತ್ತೆ. ಪನ್ಪೆರ್ ಆತ್ಮ ಒಂಜಿ ಶರೀರನ್ ಬುಡ್ದು ನನೊಂಜಿ ಶರೀರನ್ ದೆತೊನುಂಡು. ಪಾತ್ರ ತಿಕ್ಕುದುಂಡು ಐರ್ದಾವರ ಮೋಹನ್ ದಾಯೆಗ್ ದೀವೊನೊಡು. ಆಯಿನೆರ್ದಾವರ ಬಾಬಾಲ ಪನ್ಪೆರ್ ಜೋಕುಲು ಎಚ್ಚರಿಕೆಡ್ ಉಪ್ಪುಲೆ. ಅಪ್ಪೆ ಸೈತ್ಂಡಲ ಬೊಡೆದಿ ಸೈತ್ಂಡಲ ಸಹ ಹಲ್ವನ್ ತಿನ್ಲೆ. ಏರೇ ಸೈತ್ಂಡ ಬುಲಿಪುನು ದಾಯೆಗ್ ಪಂದ್ ಬುಲಿಪುಜಿ ಪಂದ್ ಪ್ರತಿಜ್ಞೆ ಮಲ್ಪುಲೆ. ನಿಕುಲು ನಿಕಲ್ನ ಬಾಬನ ನೆನಪು ಮಲ್ತ್ದ್ ಸತೋ ಪ್ರಧಾನ ಆಲೆ. ಸತೋ ಪ್ರಧಾನ ಆಯೆರೆ ಬೊಕ್ಕ ಒವ್ವೇ ಮಾರ್ಗ ಇಜ್ಜಿ. ಪುರುಷಾರ್ಥೊರ್ದೆ ವಿಜಯಮಾಲೆದ ಮಣಿ ಆಪರ್. ಪುರುಷಾರ್ಥೊರ್ದು ಎಂಚಿನ ಬೋಡೋ ಆವೊಲಿ. ಬಾಬಾ ತೆರಿವೆರ್ ಕಲ್ಪದ ಪಿರವುಡು ಏರೇತ್ ಪುರುಷಾರ್ಥ ಮಲ್ತ್ದೆರೋ ಆತೆ ಮಲ್ಪುವೆರ್. ಬಾಬಾ ಬಡವೆರ್ನ ಬಂಧುವಾದುಲ್ಲೆರ್. ದಾನೊನು ಬಡವರೆಗ್ ಕೊರೊಡಾಪುಂಡು. ಬಾಬಾ ಸ್ವಯಂ ಪನ್ಪೆರ್ ಯಾನ್ಲ ಸಹ ಸಾಧಾರಣ ಶರೀರಡ್ ಬರ್ಪೆ. ಬಡವೆರ್ಲ ಅತ್ತ್ ಸಾಹುಕಾರೆರ್ಲ ಅತ್ತ್. ನಿಕುಲು ಜೋಕುಲೇ ಬಾಬಾನ ತೆರಿದರ್. ಬಾಕಿ ಇಡೀ ಪ್ರಪಂಚದಕುಲಂತೂ ಸರ್ವವ್ಯಾಪಿ ಪಂದ್ ಪನ್ಪೆರ್. ಬಾಬಾ ಇಂಚಿನ ಧರ್ಮ ಸ್ಥಾಪನೆ ಮಲ್ಪುವೆರ್ ಅಲ್ಪ ದುಃಖದ ಪುದರೇ ಉಪ್ಪುಜಿ. ಭಕ್ತಿ ಮಾರ್ಗಡ್ ಮನುಷ್ಯೆರ್ ಆಶೀರ್ವಾದನ್ ಪಡೆ ನಟ್ಟುವೆರ್. ಮುಲ್ಪಂತೂ ಕೃಪೆತ ಪಾತೆರ ಇಜ್ಜಿ ಏರೆಗ್ ತರೆ ಬಗ್ಗಾವೆರ್. ಬಾಬಾ ಬಿಂದು ಆದುಲ್ಲೆರತ್ತೆ. ಮಲ್ಲ ವಾರಸುದಾರ ಆದಿತ್ತೆರ್ಡ ತರೆ ಬಗ್ಗಾವೆರೆ ಅತ್ತ್ಂಡ ತರೆ ಬಗ್ಗದ್ ನಮಸ್ಕಾರ ಮಲ್ಪೊಲಿತ್ತ್ಂಡ್. ಎಲ್ಯ ವಸ್ತುಗ್ ತರೆ ಬಗ್ಗಯೆರೆ ಸಾಧ್ಯ ಇಜ್ಜಿ. ಏರೆಗ್ ಕೈ ಜೋಡಿಸವೆರ್ ಈ ಭಕ್ತಿ ಮಾರ್ಗದ ಲಕ್ಷಣ ಮಾತಲ ಮರೆ ಮರೆಯಾದ್ ಬುಡ್ಪುಂಡು. ಕೈ ಜೋಡಣೆ ಮಲ್ಪುನವು ಭಕ್ತಿ ಮಾರ್ಗ ಆದ್ ಬುಡ್ಪುಂಡು. ಸಹೋದರ ಸಹೋದರಿಯರು ಉಪ್ಪೆರ್ ಪಂದ್ ಇತ್ತ್ಂಡ ಕೈಟ್ ಕೈ ಜೋಡಿಸವೆರೆ ಇಲ್ಲಲ್ ಕೈ ಜೋಡಿಸವೆರೆ. ಜೋಕುಲೆನ್ ನಟ್ಟುನವೇ ತಮ್ಮ ವಾರಸುದಾರ ಆದ್ ಮಲ್ತೊನ್ರೆಗಾದ್. ಜೋಕುಲು ಮಾಲೀಕ ಆದುಲ್ಲೆರತ್ತೆ. ಆಯಿನೆರ್ದಾವರ ಬಾಬಾ ಜೋಕುಲೆಗ್ ನಮಸ್ತೆ ಮಲ್ಪುವೆರ್. ಬಾಬಾ ಅಂತೂ ಮಸ್ತ್ ಜೋಕುಲ್ನ ಸೇವಕ ಆದುಲ್ಲೆರ್ ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನಂಚಿನ ಜೋಕುಲ್ನ ಪ್ರತಿ ಮಾತಾ-ಪಿತಾ ಬಾಪ್ದಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮೀಯ ಜೋಕುಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ್ ಆತ್ಮೀಯ ಜೋಕುಲೆರ್ದ್ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ್ ಮುಖ್ಯ ಸಾರ. ವಿನಾಶಿ ಶರೀರದೊಟ್ಟಿಗೆ ಮನಸ್ಸುನು ದೀವೊಡ್ಚಿ. ಮೋಹ ಜೀತಾವೊಡಾಪುಂಡು. ಪ್ರತಿಜ್ಞೆ ಮಲ್ಪುಲೆ ಏರೇ ಶರೀರ ಬುಡಡ್ ಎಂಕುಲು ಏಪಲ ಬುಲಿಪುಜ. ಬಾಬನ ಸಮಾನ ಮಧುರ ಆದ್ ಉಪ್ಪೊಡಾಪುಂಡು. ಮಾತೆರೆಗ್ಲ ಸುಖೊನೆ ಕೊರೊಡಾಪುಂಡು. ಏರೆಗ್ಲ ದುಃಖೊನು ಕೊರ್ರೆ ಬಲ್ಲಿ. ಮುಲ್ಲುನು ಪೂವಾದ್ ಮಲ್ಪುನ ಸೇವೆ ಮಲ್ಪೊಡಾಪುಂಡು. ತಮ್ಮ ಅಂಚನೆ ಬೇತೆಕ್ಲೆನ ಕಲ್ಯಾಣ ಮಲ್ಪೊಡಾಪುಂಡು. ವರದಾನ. ಶುಭ ಚಿಂತನೆರ್ದ್ ನಕಾರಾತ್ಮಕತೆನ್ ಸಕಾರಾತ್ಮಕವಾದ್ ಪರಿವರ್ತನೆ ಮಲ್ಪುನಂಚಿನ ಶುಭ ಚಿಂತಕ ಭವ. ಸದಾ ಸಮರ್ಥವಾದುಪ್ಪೊಡು ಪಂದಿತ್ತಂಡ ಕೇವಲ ರಡ್ಡ್ ಶಬ್ದನ್ ನೆನಪು ದಿವನ್ಲೆ. ಶುಭ ಚಿಂತನೆ ಬೊಕ್ಕ ಶುಭ ಚಿಂತಕ. ಶುಭ ಚಿಂತನೆರ್ದ್ ನಕಾರಾತ್ಮಕನ್ ಸಕಾರಾತ್ಮಕಡ್ ಪರಿವರ್ತನೆ ಮಲ್ಪೆರೆ ಸಾಧ್ಯ. ಶುಭ ಚಿಂತನೆ ಬೊಕ್ಕ ಶುಭ ಚಿಂತಕ ಇಂದು ರಡ್ಡೆಟ್ ಪರಸ್ಪರ ಸಂಬಂಧ ಉಂಡು. ಒಂಜಿ ವೇಳೆ ಶುಭ ಚಿಂತನೆ ಇಜ್ಜಂದೆ ಪೋಂಡ ಶುಭ ಚಿಂತಕರಾಯೆರೆ ಸಾಧ್ಯ ಇಜ್ಜಿ. ವರ್ತಮಾನ ಸಮಯ ಈ ರಡ್ಡ್ ಪಾತೆರದ ಬಗ್ಗೆ ಗಮನ ದಿಲೆ. ದಾಯೆ ಮಸ್ತ್ ಸಮಸ್ಯೆಲು ಈ ರೀತಿ ಉಂಡು. ಜನ ಈ ರೀತಿ ಉಲ್ಲೆರ್ ಏರ್ ವಾಣಿರ್ದ್ ತೆರಿಯೊನುಜೆರ್. ಆಂಡ ಶುಭ ಚಿಂತಕರಾದ್ ವೈಬ್ರೇಷನ್ ಕೊರ್ಲೆ. ಅಪಗ ಬದಲಾದ್ ಬುಡ್ಪೆರ್. ಸ್ಲೋಗನ್ ಜ್ಞಾನ ರತ್ನರ್ದ್ ಗುಣ ಬೊಕ್ಕ ಶಕ್ತಿರ್ದ್ ಆಟ ಪಂಡ ಗುಣ ಬೊಕ್ಕ ಶಕ್ತಿರ್ದ್ ಗೊಬ್ಬುಲೆ ಮಣ್ಣುರ್ದತ್ ಪಂಡ ಜ್ಞಾನ ರತ್ನರ್ದ್ ಗುಣ ಬೊಕ್ಕ ಶಕ್ತಿರ್ದ್ ಗೊಬ್ಬುಲೆ ಮಣ್ಣುರ್ದತ್ ಪಂಡ ಈ ಶರೀರದ ಮೂಲಕ ಗೊಬ್ಬುನೆತ್ ಮನಸ್ಸುಡು ಜ್ಞಾನ ರತ್ನರ್ದ್ ಗೊಬ್ಬುಲೆ. ಅಚ್ಚ ಓಂ.